ಅತೆ ದೆ ತುಲೆ ಇನಿ ಪಪ್ಪ ಇಲ್ಲಾಡುಲ್ಲೇರು ಇನ್ಯಾಡಲ ಬತ್ತ ನಮ್ಮನ್ನ ಮದ್ಮೆ ದಿಶೆ ಪಾತಿರ್ಲೆ ಬೊಕದಾದ ಗೊತ್ತಂಡೆ ಯಾನಿರಿಗೋಸ್ಕರ ಪುಂಡಿ ಮಂದೆ ಚೆಕ್ ಉಲೈಲೆಪ್ಪ ರತ್ತಿ ಇರ್ ಫಸ್ಟ್ ಟೈಮ್ ಇಲ್ಲಡೆ ಬರ್ಪಿನತ ಅಂಚ ಮೋಕೆಡೆ ಎದ್ಕೊಂಡ್ಗ ನನ್ನ ಐನಾತ್ ಬೇಗ ಬಲೆ ಇಜಿನ ಪುಂಡಿ ಚೌಲಿ ಆಪುಂಡು ಸರಿ ದೀಪೆ ಬಾಯ್ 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 ಬನ್ನ ಬತ್ತಂಡು ಈ ಜನ ಬೊಂಬಾಯ್ ಏರ್ ಕುಶುಬ ಎಂಚ ಕುಶುಬ ಓಕೆ ಮೀನ್ ಮಾರ್ನ ಇಸುಬ ಎನ್ನ ಮೈತಿ ನೇಪಲ ಕಾಮಿಡಿ ಪಂಚಿ ಎಂಚ ಪಂಚಿ ಇಜಿನ ನಮ್ಮ ಅಂಚಿ ಕುಶುಬು ಆ ಇಂದು ಪಂಚಿ ಬರಪ್ಪಾಡು ಆ ಪಲ್ಲಕ ಮೊಬೈಲ್ ಪತ್ತ ಒಂದಾದ ಪುಂಡಿ ಅದೇ ಅಂದೆ ಬಾವ ಲೈಟ್ ಇಡು ಎಂಚ ಲೈಟ್ ಇಡು ಪುಂಡಿ பொண்ணுள்ள புண்டிடு ಪುಂಡಿಡು ஆணுல் பூரா குண்டிடு ಅಂಚದೆ ಆ ಕುಶುಬು ಆ ಪಲ್ಲಕ ನಮ್ಮ ಮದಿಮೆ ಪದೆ ಏರ್ನ ಮದಿಮೆ ನಮ್ಮ ನಿನ್ನಲೆನ್ನಲ ಈರ್ನಲ ಏನಲ್ಲ ಮದಿಮೆ ಅಂದು ಅತ್ತೆ ಬಾವ ತಾನೆ ಇರ್ನ ಮಂಡೆನೂರ ಸರಿ ಕನ್ನಡಿ ತೂತಾರ ಇರು ಕುಶುಬು ಆ ಮಾತೆರ್ಲ ಕನ್ನಡಿಡು ಮೋನೆ ತುಪ್ಪಿನಿ ಅಂದು ಯಾಂದ ಮಂಡೆ ತೂಡು ದಯಪಂಡಿ ಇರ್ನ ಮೋನೆನೆ ಮಂಡೆ ಮುಟ್ಟೊಂಡ ತೈಸು ತಾತೆ ಕಣ್ಣು ಕುಟ್ಟುವರ ಏಪಲ ಮಂಡಡಿತನ ಕುಜಲ್ ದೂದು ಪ್ರೀತಿ ಮಲ್ಪೊಡ್ತಿ ಬೊಕ ಎಡ್ಡೆ ಮನಸ್ತುಲೆದೆ ಆತೆ ಎತ್ತದೆ ಆ. ಮಲ್ಲ ಟಾಂಗಿದ ಬೈಕ್ ತೂದು ಪ್ರೀತಿ ಮಲ್ಪೊಡ್ತಾವ ಬೊಕ ಐಕೋ ಪೆಟ್ರೋಲ್ ಪಾಡ್ರಾಡ ಕಾಸೆ ತುಂಡು ತುಲೆ ಬೊಕ್ಕದಾಲ ಕಮ್ಮಿಸಿ ಆತೆ ಎತ್ತದೆ ಆ ಮಂಡಡು ಕುಜಲಿಂದ ಏರೆಲ್ ನಾತ ಸಸರ ಮಲ್ಪೆರ ಬಲ್ಲಿ ದಯಗೋ ಐಕಾದೆ ಉಪ್ಪುನಿದೆ ತಾತೆ ವ್ಯೂ ಮೌಂಟ್ ಏರ್ ರಿಪ್ಲೇಸ್ಮೆಂಟ್ ಬಾವ ಇತ ಮಂಡೆಗ್ ಪಾಡ್ರೆ ಕುಜ್ಜಾಲ ಅತ್ತಪ್ಪ ಬೊಕ ಕುಂಟು ಪಾಡ್ನ ಉಜಾಲ ಚೆಕ್ ಉಜಾಲೆ ಕುಜಾಲೆ ದೇ ಬಾವ ದಾನೆ. ಇನ್ನ ಕುಜ್ಜಲ್ ಗಂಜಿ ಸೂಪ್ ಆಡ್ಲೆ ಮಂಡೆ ಉರಿಯುವುದು ಅಂಚ ಅತ್ತೆ ಬಾವ ಆ. ಅತ್ತೆ ಬಾವ ದಾನೆ. ನಾನು ಸುಮಾರು ದಿನ ಒಂಚು ಪನ್ನೋಡು ದೇ ನೀನು ಅಂದ? ನನಗೆ ಎಂಚ ಪನ್ಪು ನಿಂದು ಗೊತ್ತಾಪುಜಿ ಮಲ್ಲಜಿ ಬಾಯಿಡೆ ಪಂಡೆ ಚೆಕ್ ಅಂಚ ಅತ್ತಿ ಬೊಕ್ಕ ದಾದೆ ಗೊತ್ತಂಡೆ ಆ. ಅವೆಂಕ ಅವೆಂಕ ಉಗುರ್ದ ಪೆರಡ ಚೆಕ್ ಅಂಚ ಅತ್ತಿ ಅವೆಂಕ ನಿಕ್ ಅವೆಂಕ ಕೋರಿ ಬಂಟ ಅಲ್ಪರ ಚೆಕ್ ಅಂಚ ಅತ್ತಿ ಬಾವ ಬೊಕ್ಕ ಅವೆಂಕ ಎಂಕ ನಿಕ್ ಲವ್ ಆತಂಡಿ ಬಾವ ಓ ಬೇಜಾರಾಂಡೆ ಬಾವ ಬೇಜಾರಾದ ದಾದ ಮಲ್ಪುನಿ ದೇರ್ ನಂಚಿ ಪೋಯ್ ಜಿಂಡ పోయించిండ ಪೋಯ್ ನಂಚೇ ದೇರ್ನು చెక్కిపెన్నా ಅಯ್ಯೋ ದೇರೆ ಅತ್ತೆ ಬಾವ ಅವ್ ಮಾತ ಸೈಯಡ್ ಆರ್ ಪಪ್ಪಡ ಪಾತ್ರೆ ಇಲ್ಲಡೆ ಬರ್ಪೆ ಬಂತೀರು ಇದೊಂಚೂರು ಹೆಲ್ಪ್ ಮನ್ಪಲೆ ಹೆಲ್ಪ್ ಮಲ್ಪುಗ ಪಂಡಿಲಕ ಆನೆಂಚೊಲ್ಲಿ ಆನ್ ಮಸ್ತ್ ಎಡ್ಡೆ ಬಾವ ಅಂದ ಆ ಪಗಿ ಹೆಡ್ಡೆನಾ ಅದ್ ಚತ್ತು ಬಾವ ಆರ್ ಮಸ್ತ್ ಎಡ್ಡೆ ಯಾನರೆ ಮಸ್ತ್ ತೆರಿದೆ ಎಂಚ ಮಸ್ತ್ ತೆರಿದೆ ಈ ಮಸ್ತ್ ತೇರಿದೇನೆ ಆ. ಆಂಡ ಯಾನ ಈತು ಕುಜಾಲ್ ಪೋಂಡೆಟಲ್ಲ ಒರಿದೇನೆ ಎಲ್ಲ ಕುಶಾಲೆ ಇಂದು ಇತ್ತೆ ಆನೆ ಮದ್ಮೆ ಆಡೊಂದಿಲ್ಲತ ಅಂದು ಬಾವ ಯಾನ್ ಮೊಲ್ಡೊಂಜಿ ಮದ್ಮೆದ ವಿಷಯ ಪಾತೆರ್ಗ ಅಂದಿನ್ ಆತ ಪಕ್ಕ ನಾನು ಬ್ರೋಕರ್ ಮಲ್ತು ಬಾಡಿ ಅಲ್ಲ ನೋಡು ಅವು ಮಲ್ಲೆಜ್ಜಿದೆ ಆ. ಅದೇ ನಿನ್ನೊಂಜಿ ಕೇನುದೆ ನಾದೆ ಬಾವ ಇಂದು ಕಡೇಕಲ ನಿನ್ನೊಂಜಿ ಮದ್ಮೆ ಇಂಕ ಚಾನ್ಸ್ ಇಜ್ಜ ಎಂಚ ಚಾನ್ಸ್ ಇಜ್ಜ ಅತ್ತೆ ಬಾವ ದಾನೆ ಗಡಿ ಗಡಿ ಚಾನ್ಸ್ ಕೊರ್ರೆ ಈರ್ದಾನೆ ಇವರ ಸಿಂಗ ಅತ್ತು ಬೊಕ ಸೇವಾಗ್ ಅಂಚದೆ ದಾದ ಮಂಡೆ ಚಾನ್ ಅಲ್ಲದೆ ಅವು ಅರ್ಪಣೆ ಇರ್ತಿ ఇరదల తొందరండా ఇజ్ಜి నెక్కే ఇజ్జి ಬರ್ಬೇನ್ ಪಂಡಿಲ ಕಂದು ನಿನ್ನಲ್ಲ ಹೂ ವರದೆ ಎಬೆ ಎನ್ನಲ ಅವರ್ ಬತ್ತಂಚ ಕಿರ್ಮುಜೇರು ಎಂಚ ಬತ್ತಂಚ ಕಿರ್ಮುಜೇರು ಆಯ ಕಿರ್ಮುದೆ ಬರ್ಪೇಳು ಚೆಕ್ ದಾದೆ ಬಾವ ಬೊಕ ಎನ್ನಲ ಅವರ್ ರಣದೀರೆ ಎಂಚ ಎನ್ನಲ ಅವರ್ ರಣದೀರೆ ಆಹಾ. ಆರ್ ಕುದುರೆಡೆ ಬರ್ಪೇರ್ ಓ ಕುದುರೆ ದಾಯೆ ಬಾವ ಅವತ್ತೆ ಕುದುರೆ ಬರ್ಪೇನೆ ತ ರಣಧೀರ ಬಾರೋ ಬಾರೋ ರಣಧೀರ ಬಾರೋ ಪ್ರೀತಿಯ ಸರದ ಶೂರ ನೀ ಹಾಯ್ ಖುಷಿಬು ಅಂದು ಇದಂತ ಎಲ್ಲಿ ಅಪ್ಪ ನಿನ್ನ ಹೊಡ್ದಿನ ಎಬೆ ಯಾನಿಲ್ಲಿ ಅಪ್ಪನತ್ತು ಬೊಕ? ಈರ್ ಮಲ್ಲ ಹಾಕಿ ಕಲ್ತಲ್ಲ ಅಲ್ಲಿ ಪಚ್ಚ ಮಾಡ್ರೆ ಅವು ಖುಷಿ ಅಪ್ಪ ಮಾಡದೆ
ಬಾರಿ ಖುಷಿ ಆಪಣ ಇನ್ನ ಖುಷಿಗಂಚಿ ಮಣ್ಣು ಪಾಡ್ಲೆ ಆಗಿದೆ ಅತ್ತೆ ಹಾ. ಇರಗದಾನ ಆತ ಅಂಕಾರನೆ ಆಗಿದೆ ಬಾಂಬೆ போய் ಬುಗಿರು ಜನ ಮರತ್ತೆ ಬುಡ್ನದಾನೆ ಆತ ಮೆಸೇಜ್ ಮಾಡ್ಕೊ ಮಾರತೆ ಒಂಜಿ ಗೊತ್ತಾಗ್ಬಿಟ್ಟಿದೆ ಆತ ಮೆಸೇಜ್ ಮಾಡ್ಬಿಜ ಬಿಸಿ ಇಲ್ಲ ಅಂತೆ ಅಂದ್ ಇರೇಪತ್ತುನಲ್ಲ ಬಿಸಿ ಅತ್ತೆ ಹಾಗೆ. ಅವು ಮಾತ ಸೈಯಡ್ ಯಾನ್ ಒಂದು ಪ್ರಶ್ನೆ ಕೇನ್ವೆ ಎಂಚ ಪ್ರಶ್ನೆ ಪ್ರಶ್ನೆ ಅತ್ತ ಹಾ ಕಷ್ಟದ ನಿಕ್ಕೆ ಫಸ್ಟ್ ಇಯರ್ ಯಾನ್ ಕೇನ್ನೆ ಆನ್ಸರ್ ಮನ್ಪಲೆ ಬೊಕ ಕಷ್ಟದ ಕೇನ್ವೆ ಆ ಪಣ್ಣ ಮಾರದ ಎಂಚಿನುಂಡು ಅತ್ತೆ ಹಾ. ಇರ್ ಜಪ್ಪುನೆ ಎತ್ ಗಂಟೆಗೆ ಎಂಚ ಜಪ್ಪುನೆ ಎತ್ ಗಂಟೆಗೆ ಒಂದು ಕಷ್ಟದನೆ ದಾದೆ ಕಷ್ಟ ದ ಇರ್ ಪಲ್ಲೆ ಜಪ್ಪುನೆ ಎತ್ ಗಂಟೆಗೆ ಜಪ್ಪುನೆ ಎತ್ ಗಂಟೆ ಒಂಜಿ ಪ್ರಶ್ನೆ ಮಾರದಿ ಹಾ. ಜಪ್ಪುನೆ ಎತ್ ಗಂಟೆ ಎತ್ ಗಂಟೆ. ವರ್ಮ ಅಂಟೆ ವರ್ಮ ಅಂಟೆ ಪಜೆ ವಲ್ಚೇಚ ಅತ್ತೆ ಹಾ. ಈ ರೀತಿ ಒರ್ಮ ಗಂಟೆಗೆ ಜಪ್ಪೆ ಬನ್ಪರ್ ಅಂದು ಬೊಕ 12 ಗಂಟೆ ಮುಟ್ಟ ಆನ್ಲೈನ್ ಉಪ್ಪರ್ ಇದು ಮಾತ್ರ ಭಯಂಕರ ಕಷ್ಟ ಎತ್ತಿನೆ ಕಷ್ಟ ಕಷ್ಟ ಅಂದ್ ಆ. ಇರ್ ಪಲ್ಲೆ 12 ಗಂಟೆ ಮುಟ್ಟ ಆನ್ಲೈನ್ ದಾದ ಮನ್ಪುನು ದಾದೆ ಹಾ. ಯಾನು ವರ್ಮ ಅಂಟೆ ಜಪ್ಪೆ ಅಂತೆ ಅಂದ್ ನಿದ್ರೆ ಅನ್ಪೆ ಅಂತೆ ಇದು ಸುಲಭದ ಇರಂತ ಕುಲ್ವರ ಅಂದು ಬೊಕ ಜಪ್ಪುನು ಎಂಚ ಜಪ್ಪುನು ಜಪ್ಪುನಿ ಚಾರ್ಜ್ ಖಾಲಿ ಆಯ್ತು ಅಲ್ಲಕ್ಕೆ ಇರು ಯಾನ್ ಚಾರ್ಜ್ ದೀತೆ ಜಪ್ಪುನ ಆಮೇಲೆ ಬರೈತೆ ಅಂತ ಚಾರ್ಜ್ ಇದ್ರೆ ಜಾಗತ್ತೆ ತಾನೆ ಸ್ವಿಚ್ ಮಾಡಲಿ ಖಾಲಿ ದೀ ಜಪ್ಪುನೇನ ಆಡಾಡು ಪಲ್ಲಕ್ಕೆ ಒಂದೇ ನೀನು ನಮ್ಮೇರ ಏ ಅಮ್ಮೇರು ಎಂಚ? ಅಮ್ಮೆತ್ತು ಎಂಚ ಅಮ್ಮೆತ್ತು ಬಕ್ಕೆ ಗುಮ್ಮೇನ ಅಮ್ಮೆಲತ್ತು ಗುಮ್ಮೆಲತ್ತು ಅಲ್ಲ ಬಾವಿ ಬಾವಿ ಓ ಇತ್ತ ಈರ್ ಬಾವೇನ ಬಾವಿ ಓ ಪರಮಾತ್ಮ ಪರಮಾತ್ಮ ಎತ್ತು ಸತಿಸಿ ಆ ಪಂಡದ ಏ ಪಂಡದ ಹಾಕಲ್ನ ಬಕ್ಕೆ ಈತ ಯಾನ್ ಖಾಲಿ ಸತಿಸಿ ಇರ್ನ ಮುಂಡುದನ ಆಡಾಡಾಡು ಸತ್ಯರ ಇರ್ನ ಬಗ್ಗೆನೇ ಬಂದ್ಬಿಡಂತೆ ಪಲ್ಲ ಅಲ್ಲ ಓ ಒಳ್ಳೆ ಕಾಟ ಲೆಪ್ಪರ ಗೊತ್ತಿಜಿ ಫೋನ್ ಬರ್ಪುಡು ರಿಂಗಾಪುಡಿ ಇರ್ನ ಬಗ್ಗೆನೇ ಬಂದ್ಬಿಡಿ ದಾದಾಗೆ ಗೋರ್ಬಂಡೆ ಹೋಗ್ವಿ ಖಾಲಿ ಅತ್ತ ಬಂದ್ಬಿಡಿ ಅಲ್ಲ ಆ ಲಂಚ ಪನ್ಪೇರ ಕಾರಣ ಉಂಡು ಎಂಚ ದಯ ಗೊತ್ತುಂಡ ಬ್ಯಾಗ್ ಅಲೆಗೆಂಡ ಬಾರಿ ಎಂಚ ಅಲೆಗೆಂಡ ಬಾರಿ ಎಂಕಿಲ್ಲ ದಾದಾ ಅಳ್ಳ ಬಾರಿ ಅಂಚ ಅವಸ್ಥೆ ಮಾರ್ರೆ ಒಂದು ಇತ್ತೆಲ್ಲ ಬರದೆ ಅಂದೆ ಆನೆ ಪಲ್ಲೆಗ ಪುದರೆಂಚ ಪುದರ ಹಾ. ಎನ್ನ ಪುದರ್ ಪುದರ್. ಪುದರ್ ದಾದ ದಾದ ಅನಿಲ್ ಚನಿಲ್ ಅನಿಲ್ ನಾನು ಮರ ಮರಟೋಪುನ ಹಾ. ಅನಿಲ್ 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 ಪಂಡ ಯಾನೆ ವಾರಿ ಸೊಗದ ಬುದಾರ್ ಯಾನು? ದಾದ ಜುವ ಮಾರೆ ಅನಿಲ್ ದಷ್ಟಪುಷ್ಟವಾದ ಉಲ್ಲ ಮಾರೆ ದಷ್ಟ ಉಷ್ಟ ಅದು ಪರ ಬೇಲ ಎಂಚ ಎಂಚ? ಎಂಚಿನ 2 ಗಂಟೆ ಹಂಗ ಗೊಬ್ಬುಜ ಜಿಮ್ ಗೊಬ್ಬುಜ ಇತ 2 ಗಂಟೆ ಗೊಬ್ಬುನ ಈ ನಮ್ನೆ ಜುವ ಬರ್ಪುನ 2 ಗಂಟೆ ಗೊಬ್ಬುನಿ ನಮ್ಮನೆ ಜೀವ ಒಕ್ಕ ಯಾನು 3 ಗಂಟೆ ಗೊಬ್ಬು ಆಂಡಲ್ ಇಂಚೇನುಲ್ಲೆ ಈರ್ದಾದ ಗೊಬ್ಬುನಿ ಯಾನ್ ಲೂಡ ಗೊಬ್ಬು ಕೂಡ ಗೊಬ್ಬುನ ಜೀವ ಬರ್ಪುಜಿ ಬೊಕ್ಕ ಐಟು ಪೋಪುನಿ ಏ! ಒಕ್ಕ ಏರ್ಲ ಲೂಡ ಗೊಬ್ಬು ನೀ ದಷ್ಟ ಪುಷ್ಟ ಹಾತಿರ ಅವು ಪಡೆ ಪಲ್ಲೆಗ ಓಲಿಪುನಿ ಯಾನ್ ಓಲಿಪುನಿ ಓಲು. ಬಾಂಬೆಡತೆ ಬಾಂಬೆಡು ಬಾರಿ ಬಲ್ಲ ಒಯ್ಯಟನ್ನ ಬಾಂಬೆಡು ಇತ ಬೊಂಬೈಡಿ ಪುನು ಬಾಂಬೆಡು ಪುಣ್ಯಾನ್ ಅಂದ ಹಾ ಪಲ್ಲೆಗ ಬೊಂಬೈಡಿ ಕಸುಬು ದಾದ ಎಂಚ ಕಸುಬು ದಾದ ಕಸುಬು ಬಟ್ಟಿ ಮುಡೆಕು ಬಟ್ಟಿ ಮೊಡೆಪಿನಿ ಅಂದ್ ಬಟ್ಟಿ ಮೊಡೆಯರೆ ಅವಳು ಬೂರ್ ಮಾತ ತಿಕ್ಕೊಂಡೆ ಊರಿಜಿನ ಮಲ್ಲೆಜ್ಜಿ ಬೊಕ್ಕ ಬಲ್ಲುಂಡತೆ ಐಟು ಮೊಡೆ ಪುಡಿ ಬಲ್ಲಡ್ ಇತ್ತೆ ಬಲ್ಲಡ್ಲ ಬಟ್ಟಿ ಮೊಡೆಯರೆ ಆಪುಂಡ ಆ ಬಟ್ಟಿ ಮೊಡೆರ ಮಾತಾಡ್ತು ಬೊಕ್ಕ ಐಟು ಮಲ್ಲ ದತ್ತಂಡ್ರೆ ಬಾಬುಂಡು ಮಂಡ್ಯ ಸಬಂಡಿ ಯಾನು ಓ ಬಾಂಬೆಡುಲ್ಲೆ ಮಾರೆ ಕಸುಬು ಕೇನು ರತ್ತ ಮಾರೆ ಬೊಕ್ಕ ಅವು ಇನ್ಯ ಕಸುಬತ್ತು ಕೇನಿಗೆ ತಿಪ್ಪಡ ಬೈತ ತುಜ ಹಾ ಕಸುಬತ್ತು ಬಿಸ್ನೆಸ್ ಕೆ ನೋಡು ಆ ಬಿಸ್ನೆಸ್ ದಾದ ಬಿಸ್ನೆಸ್ ದಾದ ಬಿಸ್ನೆಸ್ ದಾದ ದಾದ ಯಾನು ಬಸ್ ಸ್ಟ್ಯಾಂಡ್ ಅಲ್ಪ ಒಂಜಿ 4 ಹೋಟೆಲ್ ಮಾಡಿದೆ ಒಂಜೇ ತಿಕ್ಕಡ ಒಂಜಾಯ್ತಿ ಕಡೆ ದಾತ ಫಾಸ್ಟ್ ಫುಡ್ ಅಟ್ರಾಸ್ ಮಾತೇನದ್ದು ಬೊಕ್ಕ ಒಂಜಾಯ್ತಿ ಕಡೆ ಅಲ್ಪ ಅಲ್ಪ ಬೇತೆ ಬೇತೆ ಅಲ್ಪ ಅಲ್ಪ ಅಂದ ಒಂದು ಬೊಕ್ಕ ನಿನ್ನ ವೈವಾಟ್ ಪೂರ ಅವಲಿ ವೈವಾಟ್ ಪುರ ಅವಲೆ ಅಂದ. ಪಣ್ಣ ನಂಬರ್ ನಾನು ಬಾಂಬೆಡ್ದು ಓಲಿತ್ತೆ ಓಲಿತ್ತ ಜೈಲ್ದ ಜೈಲ್ ಹತ್ತ ಮಾರೆ ಬಾಂಬೆಡ್ದು ಓಲಿತ್ತೆ ಓಲಿತ್ತ. ಓ ದೇವ ಬಾರಿ ಬಂಗದ ಜೀವನ ಯಾನ್ ಪನ್ಪನೆಗೆಲ್ಲೇ ತಾನೆ. ಒಂಜಿದ ಯಾನ್ ಫಾರಿನ್ ಇದ್ದಾನೆ ಬಾರಿ ಬಂಗದ ಜೀವನ ಅಂದ ಫಾರಿನ್ ಇತ್ತದು ಯಾನ್ ಬೇಲ ಅಂತ ಗೊತ್ತುನ ಫಾರಿನ್ ಇತ್ತ ಅಕ್ಕ. ಫಾರಿನ್ ದಾದ ಅಂತ ಫಾರಿನ್ ಇತ್ತಿನತ ಫಾರಿನ್ ಇತ್ತಿನ ಮಾರೆ ಬಾರಿ ಬಂಗಾವನೆ ಎನ್ನ ಕರ್ಣ ಕೊಟ್ಟರು ಆಯ್ತು ಜೀವನ ಎಂಚಿನ ಕರ್ಣ ಕಟಾರ ಮರ ಫಾರಿನ್ ಬೈನಾಗ್ಲು ಮಾತ ಖುಷಿಟ್ಟಿಲ್ಲ ಇದಾನೆ ಬಲಿಪುನು ಏ ದಾದ ಅನ್ಪಾರು ಹಾ. ಫಾರಿನ್ ಪೋಯ್ನೆ ಗೊತ್ತು ದನ್ನೆ ದಾದ ಬೇಲ ಅಂತ ಆತ ಬಂಗಂಡ ಬಾರಿ ಬಂಗೊಂಡಂತವನು ಅವಿಂಚೆ? ಪಣ್ಣ ನಂಬ್ಯಾರು ಹಾ. ಈ ದಾದ ಅನ್ಪಾರು ಹಾ. ಪೋಯ್ ವರ್ಷ ಎನ್ನ ಕುಡ್ಲದ ಎನ್ನ ಫ್ರೆಂಡ್ ತಿಕ್ಕಿ ಅಂದ. ಆಯ್ ಫಾರಿನ್ ಬರ್ಪುನಾತ್ರೆ ಹಾ. ಮಾರಿ ಫಾಸ್ಟ್ ಇಲ್ಲಿ ಹಾ. ಈರ್ಲ ಕುಡ್ಲ ಡ್ರೈವ್ ಉಂಟುನಿ ಫಾರಿನ್ ಬಲೆ ಬಂಡಿ ನಿಂದ? ಹಾ. ಹಾ. ಯಾನ್ ಆಯ್ ಫಾಸ್ಟ್ ಇಲ್ಲ ತಂದೆ ಆಲ ಬೋತೀನಿ ಅಂದ ಯಾನ್ ಒಂಜಿದಿನ ತೂಪೆ ಮಾರೆ ಹಾ. ಫಾರಿನ್ ದಾದ ಅಂಬೆ ದಾದಲ್ಪಿ ಒಂಟೆ ಮೀ ಬಾಬುಂಡೆ ಆಯ್ತು ಅವಳು ಒಂಟೆ ಮೇಪನ ಒಂಟೆ ಮೇಪ ಅದೇ ಬೋಡೆ ಆಯ ಒಂಟೆ ಮೇಪನ ಈ ದಾದಾಲ್ತು ಅಂತ ಯಾನ್ ಕುಡಂಜಿ ಕೊಡ್ಲ ಒಂಟೆ ಮೇಪ ಒಂದಿದ್ದು
ಅಂಚತ ಮಾತ ಒಂದಿತ್ತು ಇತ್ತೆ ಈಲ ಒಂಟೆ ಮೇಪ ಒಂದಿತ್ತಿನ ಅಂದು ಏದಾದ ಹಾ. ಎಂಕಲ್ ಒಂಟೆ ಮಾಪ ಒಂದಿತ್ತಿನ ಅಂದು. ನಮ್ಮ ಪ್ರವೀಣೆ ಅಂದು ಆಯ್ಗ ನಾಯಿ ಕೊಡ್ತೀನಿ ಮೇಪರ್ನ ಮೇ ಪ್ಯಾರ ಬೊಕ? ಆಯ್ಗ ನೀ ಪ್ಯಾರ ಅಂದ ಅಂಚ ಮಾತ ಆತನು ಚೆಕ್ ನಿಕ್ಲಿತ ಉಂತವರ ಪುಟ್ಟ ಒಂಟೆ ನಾಯಿ ಬಂದು ಮೇಪ ಒಂದೆಪ್ಪರ್ ಯಾಂ ಬಾಜಲ್ ಕನಪ ಆ ಒಂಟೆಗ ಅತ್ತು ಬೊಕ ಬೋರಿಲೇಗ ಇದೇನು ಬೋರಿ ಬನ್ನಿ ಮಾರ ಅಮ್ಮ ಏನನ್ನು ಮಾತ್ರ ಪನ್ನಿ ಅತ್ತು ಬೊಕ? ನಂಕು ಪನ್ನಿ ಅಂಚ, ಅಲ್ಲ ಮಾರೆ ಅಲ್ಲ ಎಕಡೋರಿ ಬತ್ತೆ ಮಾರೆ ಹ. ಬತ್ತೆ ನೆಟ್ಟೆ ನಿಗ್ಲೇದಲ್ಲ ತೊಂದರೆ ಉಂಡು ಕೇಂದು ಪೋತೆ ಯಾರು? ಅಲ್ಲ ಕುಡ ಬರೊಂದುಲ್ಲೆ ಇತ್ತೆಡ ತುಲ ಮಣಿ ಪೂಜೆ ದಾತ ಮತ್ತೆ ಕೇನು ತುಲ ಮಣಿ ಪೊಟ್ಟಿ ಯಾರು ಯಾರು ಅಲ್ಲ ಬತ್ತೆ ಇರೋದ್ರ ತೊಂದರೆ ಉಂಟಾ ಇಜ್ಜಮ್ಮ ಎಂಕಿ ಇರಗೆ ಬರ್ಬೇ ಆತಿ ಮೇ ಕಿರಿಂಬೆರಿ ಡಾರ್ಪುನ ಆ ಏರ ಮಾರೆ ಪುರಿ ಗಜ್ಜಿದೆ ಮಾರೆ ಸಾವು ನನ್ನ ಮತ್ತನ್ನ ఆయన ಬಿಟ್ರೆ ಅಲ್ಲಿ ಮಾರ್ರೆ ಆ ಬರ್ಪು ನೀ ಕಿರ್ ಮುನಿ ಬೋಪಿನಿ ಮಾರೆ ಕಿರಿಂಬೆರ ನನ್ನ ಬಿಟ್ರೆ ಅಲ್ಲಿ ಹೌದಾನೆ? ಕೊಡ್ತೀನಿ 15 ನಿಮಿಷ 2 ನಿಮಿಷ ಕಿರಿಂಬೆರ ಬೋಡ ಅಂಚ ಅಂಚ. ಅವತ್ಯ ಇತೆ ಎನ್ನ ಮೈತಿ ದಿನಕ್ಕೆ ಸಟ್ಟ ಎಂಚ ಸಟ್ಟರ ಪುರ್ಸತ್ ಉಂಡ ಎಂಚ ಎಂಚ ಇತ್ತ ಸಟ್ಟರ ಬಾರಿ ಈಜಿ ಆತಿ ಅವೆಂಚ ಫೇಸ್ಬುಕ್ ಇಜ್ಜ ಫೇಸ್ಬುಕ್ ಸಟ್ಟಾತಿನ ಫೇಸ್ಬುಕ್ ನೋಡಿಕೊಂಡು ಅಲ್ಲೇ ಅಂದ ಇಂದು ಈ ಸರ್ತಿ ಎಂಕಿಲ ಒಂಜಿ ಅಂಜನ್ನ ಫೇಸ್ಬುಕ್ ಟಚ್ ಮಲ್ಪೊಡಿ ಎಂಚ ಟಚ್ ಆವಡೊಂದು ಟ್ರೈ ಮಲ್ಪನ ಮಲ್ಪಲೆ ಹಾ. ಅಣ್ಣ ಬಾರಿ ಜಾಗ್ರತೆ ಪೋಡು ಹೌದಾ ಈಗ ಕಿಲ್ಲರ್ ಮಂಗ್ಯಾನ್ ಫೇರ್ ಹೌದೇ? ಮಂಗ್ಯ ಮಲ್ಪುಡಿ ಫೇಸ್ಬುಕ್ ಮಾತ ಮಂಗ್ಯಾನ್ ಮಾರ್ ಬೇಜಾರ ಪಡಿಂಕ ಸತೀಸ ಕುಸಾಲ್ ಬಂದ್ಬಿಡಿ ನಾನು ಅತ್ತೆ. ಬೇಜಾರ ಪುಂಡಿ ಮಂಗ್ಯ ಮಲ್ಪೇರ್ ಗೊತ್ತುಂಡ ಎಂಚ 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 ಮಗಲ್ನ ಪಟ ಪಾಡ್ದು ಅಪ್ಪೆ ಚಾಟ್ ಮಲ್ ಮೊನ್ನೆ ಮೊನ್ನೆಡ್ತಿ ಓಡು ಮಗಳನ್ನ ಪಟ ಪಾಡ್ದು ಅಪ್ಪೆ ಚಾಟ್ ಮಲ್ಪೇರ್ ಗೊತ್ತುಂಡೆ ಅವನಿ ಕಾತ ನಿಗಾಂಟ ಎಂಚ ಗೊತ್ತು ಎಂಚ ಎಂಚ ಗೊತ್ತು ಎಂಕ ರಡ್ ಸಾತಿ ಮಂಗ್ಯ ಓ ಅಂಚ ಆತನ ಬಾರಿ ಮಂಗ ಅತ್ತ ಅತ್ಯ ನಿಕ್ಕು ಫೇಸ್ಬುಕ್ ಕೂಡ ಲವ್ ಆತನತ ನಿಕ್ಕು ಮೊನ್ನಡ ಎಂಚ ಮೊಲಿ ಆವ ಓ ದೇವದಾನ ಒಂದು ದಾತ ಮಲ್ಪ ಅಲ್ಲಯ್ಯ ಏನು ಬೀಟಿಲ್ಲ ಬಟ್ಟೆನ ಪಲ್ಲೆನ್ನ ದೂರತ್ತ ಅಂದಂದ ಯಾನೆ ಬಾತೀರಿ ಬಿಗ್ಮಿದಾನೆ ಬಾತೀರ್ನಿ ಅಂದ ಪಲ್ಲೆ ಅಂದಪ್ಪ ಯಾನ್ ಕಟ್ವೆ ಸುರಕ್ ಪಾನಿ ವೈ ಕಟ್ಟುವ ಏ? ಕೊಂಡ್ಪುನ ಯಾನ್ ಕಟ್ವೆ ಎಂಚ? ಯಾನ್ ಪಿಗ್ಮಿದ ಕಾಸ್ ಕಟ್ವೆ ಬನ್ನಿ ಕಾಸ ಮಂಡೆ ಸರಿ ಏನನ್ನ ಈಡೇ ನೋಡೋದು ಇದೆ ಮಾರೆ ಮಾರಿ ದೇ ಓ ಮಾರಿ ಬೋರ್ ಮಂಡೆ ಇರೇ ಮಂಡೆ ಡಿಜ್ಜಿ ಎಂಚ ಅರೆ ಮಂಡೆ ಡಿಜ್ಜಿಂದು ಮಂಡೆ ಡಿಜ್ಜಂದ ಕಥ ದಾದಾ ಗೋರ್ ಮಂಡೆ ಅಂಚತ್ತಿ ಇರ್ ನಂಗರ್ದ ನಾಡೊಂದು ಗೋಪೆ ಕ್ವಾಣ ಅಡೆ ಫೋನ 3 ಜನ ಹೋಯ್ತು ಒಂದು ದಾತೇನು ಸಟಾರ್ ವಾ ಒಂದು ನಕ್ ಮಂಡೆ ಅಂತ ಗೊತ್ತಾಗ್ದಂಗೆ ಕಾಸು ಕೊರ್ರಗಿ ಆಡೆ ಬಂದ್ರೆ ಯಾರು ಕೊಡ್ಪೆ ಮಾರೆ ಪಿಗ್ಮಿದ ಕಾಸ್ ಕೊಡ್ರಿ ಲೇಟ್ ಅನ್ ಕಾಸ್ ಕೊಡ್ಲಿ ನಿಜ ಓ ಚಿಲ್ಲರ ಜಿಮ್ಮೆ ಒಂಜೀಸ ದಾಲ ಬೋಡಿ ಇಡ್ತು ಯಾನ್ ಮೈತಿಲ್ಲ ಕಣ ಚಿಲ್ಲರ ಕೊಡ್ಪೆ ಚಿಲ್ಲರ್ ಮಾಡ್ಕೊಡ್ರಿ ನಾ ಕುಸುಬು ನಾ 10 ರೂಪಾಯಿ ಗಾನ 10 ರೂಪಾಯಿ ಗಾನ ಎರನ್ನೆ ಎಂಟಿ ಸಾವಿರ 10 ರೂಪಾಯಿ ಯಾನೆನ್ಯ ಇಂದು ಮಾರಂಡ ಬೇಸರ ಇದೆ ಮೊನ್ನೆ ಸಮಂಡೆ 10 ರೂಪಾಯಿ ಕೊರದ ಮಾರ್ನೆ ವ್ಯವಸಾಯ ಆಯ್ತಿನ ಹಾಪಕ ನಟ್ಟುನೆ ಆಯ್ತು ಒಂದು ಕಮ್ಮಿ ಬರಲಿ ಕೊರ್ಪೆ ಐದನ್ನ ಮಾರನೆ ಇದು ಬೇಸನೆ ಆಯ್ತು ಮಾರ್ಲಾರ್ಲಕ ಪಿಗ್ಮಿದ ಪಿಗ್ಮಿದಾನ? ಯಾನ್ ಕನಪೆ ಕನಪೆ ಬನ್ನಿ ಕಾಸ್ ಕಾಸ್ ನಾ ಕುಸುಬು ತಗೊಂಡು 200 ರೂಪಾಯಿ ಗಾನ ಬರ್ಲಿ ಓಡೆ ರಸ್ತೆದ ನಡುಟೆ ಪೋಪಿನಿ ದೇ ಬಾಬಾ ದಾದಮೆ ಕುರಿಯಾತನಮೆ ಕತ್ತಿ ದೇ ಖಾಲಿ ರೈಸ್ ಅವನತ್ತೆ ಚಿಲ್ಲರೆಲ್ಲ ದಿವೋ ನೋಡು ಆಯ್ತು ಸ್ಟ್ರಾಂಗ್ ದೇ. ನಪದನ್ ಇಂದಿಯರ್ ಕುಸುಬು ಅತ್ತಮೆ ಬೊಕ ಮೀನು ಮಾರ್ನ ಇಸುಬು ದಾದೆ ಇಸುಪು ದಾದೆ ಇಸುಪು ಬೊಕ ಕಡೆ ಎಂಕಾಪನು ಮೇಘಾಪುಜ ಅಂಚತ್ತಿ ಮೊಲ್ಲಿಂತೂನ ಗಜ್ಜ ಮೊಲ್ಲಿಂಜ ಪುನ ಎಲ್ಲಿ ಎತ್ತಲೆ ಮಲ್ಲ ಬಿಕ ಮಲ್ಲ ಐನತ ಎಂಚ ಮಲ್ಲ ಐನಿ ಈ ಎಲ್ಲಿಯಪ್ಪನಾಗ ಮಲ್ಲನ ಎತ್ತಾನ ಚೆಕ್ ಎಂಚಿನ ಯಾನ್ ಮಲ್ಲ ಪೆರೆಂಜ ತಾಟಗಾಸುರೇನ ಎಂಚ ತಾಟಗಾಸುರಿ ನಾಟಕಾಸುರತ್ತಪ್ಪ ಬೊಕ? ಈ ಭಸ್ಮಾಸುರಿ ಚೆಕ್ ಮಂಡೆ ಕೈ ಬಿದ್ದು ದಿವಚ್ಚ ಮೇ ಹೌದಾನೆ ಭಸ್ಮಪ್ಪ ಚೆಕ್ ಸತ್ತೇನೆ ಇಂಕ ಅಡಚೂರು ಫಾತಿರುಳ್ಳ ಪಾತೆರಮ್ಮ ರಪ್ಪ ಪಾತೆರ ಇಜಿನ ಟೈಮ್ ಮುಗಿಯುನು ಇರ್ ಕುಸುಬಾತಿ ಅಂದು ಯಾನ್ ಬಿಗ್ಬಿದೆ ಪಂಡಿಲಕ ಇರಿಗೆ ಮನಸ್ಸುಂಡ ವೈಟ್ ಅಕೌಂಟ್ ಓಪನ್ ಆಗ್ತದೆ ಪಂಡಿಲಕ ನಿಕ್ಕು ಮನಸ್ಸುಂಡ ಒಯ್ಟ್ ಪೇಟೆ ತಿನ್ಯಾರೆ ಅದೇ
ಯಾನ್ ದಯ ದಯ ಒಂದು ಪೊನ್ನಾಡ ದಯಕೆಣ್ಣಿ ದಾಯಕೆಣ್ಣಿ. ಎಂಕ್ ಪೊಣ್ಣುಲೆಂತು ನಾ ಕನಿಕರ ಜಾಸ್ತಿ ಆ? ಪೊಣ್ಣುಲೆಂತುಂಡು ಎಂಕ್ ಒಂಜಿ ಕನಿಕರ ಜಾಸ್ತಿ ಸೇಮ್ ಏರು ನಿತ್ಯಾನಂದ ಲೆಕ್ಕನಿ ಅಂಚ ಕಣಿಕರ ఈ పొన్నులు అంతంతే కాసిత్తి నేను అకౌంట్ పడిన దాదాపుడు దాదాపుడు. కాసు సేవాపుడు ఎంచ. కాసు సేవాపుడు నిత్య మూలంజి సావాపుడు కర్మే లే ಇರೇನೆ ತೂನಗ ಇಂಕ ಮನಸ್ಸಿತ್ತಿಲಕ ತೋಜುಂಡು ಎಲ್ಲ ನೀಡೆ ಬನ್ನಗ ಎಲ್ಲ ನೀಡೆ ಬನ್ನಗ ಅನ್ನಗ ಬರ್ರ ಬುಡ್ರೆ ಬಲ್ಲಿ ಮನೆಯಲ್ಲೇ ಅದೇ ದರ ಬಿಡ್ರೆ ಅಲ್ಲಿ ಈಕೇನಮ್ಮ ಎಲ್ಲ ನೀಡೆ ಬನ್ನಗ ಎಂಕ ರಡ್ಡು ಫೋಟೋ ಕೊಡೋಡವೆ ಎಂಚ. ಒಂಜಿಂಚ ಸೀರೆ ರಾಪದಿನ ಬೊಕ್ಕೊಂಜಿ ಸೀರೆ ಆಜಿರ್ದಿನ ಆದಿರ್ದಿನ ಬರ್ತಿಯೇ ಅಂಕನ ಮರ್ತೀತಿನ ಬರ್ಕ ಮರ್ತಿದ್ದಿನ ಹತ್ತು ಹತ್ತು ಸೀರೆ. ರಾಪದಿನ ಬೋಡೆ ರಾಪತಿನ ಬೋಡಿ ಅನಿಲ್ ಅದೇ. ತೀರೆ ರಾಪದಿನ ಬೋಡ ಎಂಚ ರಾಪದಿನ ಬೋಡ ಬೋಡ ದಾಯಗ್ ಬೊಕ್ಕಮ್ಮಿ ಅನ್ ರಾಪ ಒಂದು ಕೊನವಡೆ ಫೋಟೋ ಕೊನವಡಿ ಸರಿ ಉತ್ಸಾಲಕ್ಕೆ ಬನ್ನಿ ಬೇಗ ದಾಲ ಬೋಡಿ ಹೊಡ್ಚವ ಅತ್ತಾಲ್ ಫೋಟೋ ಕೊನವಡೆ ಎಂದು ಎಂಜ ಫೋಟೋ ಕೊನವಡಿ ಬನ್ನಾಗ ಇಂದು ಪಲ್ಲಕ ನಿನ್ನ ಬುದರ್ ದಿಗಂತ ಮಾರಿ ಅಂದಂದು ಎಲ್ಲ ಬಣ್ಣಗ ನಿನ್ನೊಂದು ಪಾಸ್ಪೋರ್ಟ್ ಸೈಡ್ ಫೋಟೋ ಕಣವ ದಾಗಿ ಅವ್ ಬೇನಾರ್ ಮಲ್ಪೆರಂಡೆಂಗ್ ದಾದಂದು ದಿವಂಗತ ದಿಗಂತ ಕರ್ಮೆ ಬೇಜಾರಾಗಿ ಬೇಜಾರ್ ಬೇಜಾರ್. ಬೇಜಾರಂಡ ಬೇಜಾರಂಡು ಇಜ್ಜಿ ಹಾಂಡಪ್ಪ ಇಜ್ಜಿ ಬೇಜಾರಾಜ ಇಜ್ಜಿ ಇಜ್ಜಿ ಇನ್ನ ಉದಾರ ದಿಗಂತ ಅಂದಂದು ಓ ಹೊಸ ದಿಗಂತ ಖಾಲಿ ದಿಗಂತ ಖಾಲಿ ಖಾಲಿ ದಿಗಂತ ದಿಗಂತ ಹಾ, ಹಾ. ಬೇಜಾರ ಬೇಜಾರ ಇಜ್ಜಿ. ಅಂಚನ ರಡ್ಡು ಪಟ್ಟಕನ ಹೌದೇ ಅವ್ ರಡ್ಡು ಬ್ಯಾನರ್ ಎಂಜಿ ಕರ್ಮೆ ಅಂಚ ಲೇ ದಾದಾಡು ಎಲ್ಲ ಫೋಟೋ ಕೊನತ್ತು ಕೊರಡು ಒಕ್ಕ ದಾದ ಬನ್ನೆ ಏರೇ ಪನ್ನಾಡು ಅಕೌಂಟ್ ಓಪನ್ ಮಲ್ಪೋಡೆ ಯಾನ್ ಓಪನ್ ಮಲ್ಪುವೇನೆ ಈ ಓಪನ್ ಮಾಡ್ತಾನೆ ಪಾಟ್ ಪಾಡ್ನೆ ದಾದೆ ಪೆಟ್ ತೆಗ ಉಂಟಲೆ ಏನಾಲಿಗಳು ಉಚ್ಚುಗ ಬಾವಣ್ಯ ಉಚ್ಚುಗ ಬಾವಣಿ ಹುಚ್ಚಾತಪ್ಪ ಬೋಗ ಮಂಗಿ ಲೇ ದಾದನೆ ಪಲ್ಲೆ ಮೇರೆ ಪಲ್ಲೆ. ಯಾನ್ ಈತ ತಿಗಡು ಬೋಪೆ ಮೂಲೊಂಜಿ ಕಲೆ ಇಜ್ಜಿ ಮೂಲೊಂಜಿ ಕಲೆ ಉಂಡತ್ತ ಅವನು ಕಾಲಿ ಕಲೆ ಹತ್ತು ಬೋಗ ಕಲೆ ತೊಟ್ಟಿಗೆ ಕುಲೆ ಉಂಡು అది చచ్చి ఏనాడు పాతేరండు ఆహా. ఇందు పండిల కైర్ ఫేస్బుక్ ఉల్లారా ఏజ్జి. వాట్సాప్ ఉల్లారా ఏజ్జి. ఒక ಉಡುಪಿಡುಲ್ಲೇರು ಎಲ್ಲಿ ಕರ್ಮಿ ಉಳಿಪಿಡಿಲ್ಲ ಪಕ್ಕಕ್ಕಿದ್ದಾನೆ. ಕುಸಾಲ್ಗೆ ಮೇ. ಉದಾರ ಕರ್ಮ ಕುಸಾಲ. ಸಸ್ಯರೆ ಹಾ. ನನ್ನ ಈ ಎಂಡ ಕಾಸು ಕೊರ್ಪುನ ಬರ್ಚಿ ಬೊಕ್ಕಂಜಿ ನೀಯೇ ಕಟ್ಟೋಣ ಅಂಚತ್ತಿ ಬಕ. ಮೆರಡ ಕೊರ್ಲಿ ಹಾ. ಮೆರಡ ಕೊರ್ಲಿ ಹಾ. ಅನ್ಕೊನೊಪ್ಪೆ ಒಯ್ನು ಓವೇನು ಕಾಸಿ ಅಂಚ ಬಕಲು ಅಂತ ಕಾಸು ಪುರ ನನ್ನ ಮೆರಡ ಕೊರ್ಲಿ ಅನ್ಕೊನೊಪ್ಪೆ ಹಾ. ಅವೇರಿ ಬರ್ಪುನಿ ಓ ನೇ ಇಮೇರ ದಾದ ಗೊತ್ತುಂಡ ಸಂಗತಿ ಹಾ. ಎಕಡ್ ರಡ್ಸ ತಿಬತ್ತಿ ರಡ್ಡ ಸತಿ ಬತ್ತದ ಕೇನ್ನು ಕೇನ್ನು. ನಿಕ್ಲೆತಲ ತೊಂದರೆಣ್ಣ ನಿಕ್ಲೆತ ತೊಂದರೆಣ್ಣ ಮತ್ತೆ ಕೇನುಂದುಲೆ ಕೇನುಂಡು ಬತ್ತದ ಕಿರ್ಬೆ ಪೋಪೆ ಈ ಸರ್ತಿ ಬತ್ತನ ಬುಡ್ರೆ ಬಲ್ಲೆ ಎಲ್ಲ ಕಿರ್ಮುದೋಪೆ ಕಿರ್ಮುನಿ ಮಾರ್ರೆ. ಸತ್ಯವನ್ಪೆ ಮೇರೆ ಎಂಕಿ ಕಿರ್ಮು ನಕ್ಲೆನ್ ತೂಂಡಾಪಜಿ ಬರಾಟಿಗೆ ಆನ ಕಿರ್ಮುನ ಯಾನುಂತ ಮರಲಾನ ಎಂಚ ಕಿರ್ಮುನ ಯಾನುಂತ ಅಂದಿ ಚುರುಕಿ ಉಂತ ಆಯ್ ಕೊಲ್ಲೆ ಬರಾಡು ಬರ ಬತ್ತಿ ಅಲ್ಲ తొందరడా ಎಂಚಪ್ಪ నిఖిలగే ಎಜ್ಜಿ ಕಿರ್ಮಿಯನ ಆಂಡು ಬರ್ಬನ್ ಇಡಲ್ಲ ವಾರಜ್ಜಿ ಚೂರುಂತು ಉಂಟು ಎಂಕ್ಲೆಗ್ ಮೂಲಿಯರೆಗ್ಲ ತೊಂದರೆ ಅಜ್ಜಿ ఆ ನಿಕ್ಕದಾಲ ತೊಂದರೆಂಡ ఏచి ಅವನ ಮಾಡ್ಲೇಬೇಕು ఆకజన్న మైక ఎన్న ಏರ್ ಮಾರೈ ഞാൻ మైక కట్టిన సచిన్ ಈ ಮೈಕ ಕಟ್ಟುನ ಸಚಿನ అన్ని ಓ ಪರಮಾತ್ಮ ಆಯ್ನ ಮಾರು ಅಲ್ಲೇ. ಯಾನ್ ಬರ್ಪುಂಡಿಂದ ಅವಳು ಮೈಕ ಕಟ್ಟೋಡು ಎಂಗ್ಲೆ ಗಮಟೆ ತಿಕ್ಕೋಡು ಕಡ್ಪೋಡು ನನ್ನ ನೋಡ್ಕೋದಾಗಿ ಬರ್ಪುಂಡೆ అవి దాదు వస్తున్నాడు ముర నుంచి పంచని